ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ಬ್ಲಾಗ್. ಇನ್ನಿತ ಬ್ಲಾಗ್ ಇಲ್ಲ ಎಂಕಲ್ ಪೋಂದಿಲ್ಲ ದೂರ ಪಂಡಿ ಇನ್ನೊಂದು ಮದಿಮೆ ಉಂಟು, ಇನ್ನು ಸುಮಾರು ಮದಿಮೆ ಉಂಟು. ಇನ್ನು ಮೇ 3 ತಾರೀಕು ಸಂಡೇ ಅಂಚ ಅದು ಕುಡ್ಲಡ್ ಒಂಜಿ ಮ್ಯಾರೇಜ್ ಉಂಟು ಗುರ್ತದ ಅಣ್ಣನ ಅಂಚ ಐಕ್ ಪೋಂದಿಲ್ಲ. ಇನ್ನು ಸಾರಿ ಪೂರ ಪಾಡಿಜಿ ಸೆಕೆಗೆ ಸಾರಿ ಮತ್ತು ಪಾಡ್ರೆಂಕ್ ಆವೊಂದು ತಿನ್ನಂದು ಈ ಸೆಕೆಗೆ ಮೇಂಟೈನ್ ಮಾಡ್ತಾರೆ ಅಂಚ ಅದು ಚೂಡಿದಾರ್ ಪಾಡ್ರೆ ಹಿಂಬೆಲ್ಲ ಅಲ್ಲ ರೆಡ್ಡಿ ಜನ ಪೋಂದಿಲ್ಲ ಅಂಚ ಮದಿಮೆಗೆ ಹೋದು ಬೊಕ್ಕ ಒಂತೆ ಶಾಪಿಂಗ್ ಮತ್ತೊಂದು ಪನ್ಪರೆ. ನಾನು ಎಂಕಲೆಲ್ಲ ಮೇಟ್ ಹಾಕಿನಿ. ಮೇ 11 ಎಂಕಲ ಮದಿಮೆ ಹಾಕಿನಿ. 1 ವರ್ಷ ಅಂಟ ನಾನು ಒಂಜಿ ವಾರ ಪುನಿ 1 ಇಯರ್ ಆಯ್ರಿ ಈತು ಬೇಗ ಅಂಟ ಅಂದು ನಂಬರ್ ನಾಪ್ತದ ಏತು ಬೇಗ ಮುರಣಿ ಎಲ್ಲ ಕಾಪುದು ಅಂಚ ನನ್ನ 1 ವಾರ ಪುನಿ ಮಕ್ಕಳೇ ಅರೆಗ್ ದಾಲ ಪಾತ್ರ ರೆಪ್ಪಿದೆ ಬಲ ಪನ್ಪುನಿ ಮಾತ್ರ ಬ್ಲಾಗ್ ಅಂಚ ಬೊಕ್ಕ ದಾದ ಮಾತೆರ್ಲ ಎಂಚೊಲ್ಲರು ಹುಷಾರುಲ್ಲರ ಇತ್ತೆಂಕಲ್ ಬಂದಿ ಹುಡುಗು ರೀಚ್ ಆಯ ಮದಿಮೆಪ್ಪುನಿ ಮಂಗಳ ದೇವಿಡ್ ದಾರೆ ಬೊಕ್ಕ ಅಲ್ಪನೆ ಇಂಚಿನ ರಮಾಲಕ್ಷ್ಮಿ ಇಂಚಿನ ಹಾಲ್ಡ್ ರಿಸೆಪ್ಷನ್ ಇತ್ತ ಮಧ್ಯಾಹ್ನ ಮಸ್ತ್ ಸೆಕೆ ಆದಾಗ ಈ ಆಪುಜಿ ಈ ಸೆಕೆಗೆ ಬಿದ್ದಾಡ್ಯಾರ ಆಪುಜಿ ಅಂತೇಳಿ ಸ್ಟ್ರೈಟಿಂಗ್ ಪೂರ ಮಲ್ತಿದ್ದೆ ಅವು ಪೂರ ಬೋಂದ್ ಬಂತು ಡೈಲಿ ಬ್ಲಾಗ್ ಮನ್ಪರ ಆಪುನಿ ಜಿಂಕ್ ತಾಯ್ಪಂಡ ಡೈಲಿ ಬೇಲೆಗೆ ಗೊಲ್ಪು ಹೋಪೆ ಬಯ್ಯನಗ ಬರ್ಪೆ ಬಯ್ಯಗ ಚಾಪದ್ದು ಇದು ಮತ್ತು ಕುಂದು ಟಿವಿ ಮತ್ತು ತುದು ಬಿರ ಜೆಪ್ಪುನಿ ಆತಿ ಅಂಚ ಡೈಲಿ ಬ್ಲಾಗ್ ಮನ್ಪರ ದಾಲ ಕಂಟೆಂಟ್ ಲೆಜ್ಜಿ ಮನ್ಪರ್ಲ ಆಪುಜಿ ಅಂಚ ಫುಲ್ ಬಿಸಿ ಹೆಚ್ಚಿನ ಬಿಸಿ ದಾತ ಐತಾರ ಇಂಚೆ ನೋಡಣ್ಣ ಪಾಯರ ಮತ್ತೆ ఇప్పుడు ಅರ್ಜೆಂಟ್ ಬ್ಲಾಗ್ ಮನ್ಪೆರ್ಲ ನೆನಪ ಆಪುಜಿ ಕೆಲವರ ಬ್ಲಾಗ್ ಮನ್ಪೆರ್ಲ ಆಪುಜಿ ಆತ್ ಅರ್ಜೆಂಟ್ ಪಿದಾಡುವ ಪೋಪ ಅಂಚ ಮತ್ತ ಆಪುಡು. ಸೊ ಬ್ಲಾಗ್ ಕಮ್ಮಿ ಆಗ್ತದೆ ಪಾಡುಡು ಒಂದು ಮನಸ್ಸುಂಟು ಡೈಲಿ 12 ದಿನ ಕೊರಾಂಡಲ್ಲ ಆಡ ಕಂಟೆಂಟ್ ಎಲ್ಲ ದಿಕ್ಕುಜಿ ಬ್ಲಾಗ್ ಮನ್ಪೆರೆಲ್ಲ ಬುಡ್ಸೋತ ಆಪುಜಿ ಇನಿ ಬ್ಲಾಗ್ ಮನ್ಪೊಡು ಒಂದೇ ಡಿಸೈಡ್ ಮಂತದ್ ಮಲ್ದೆ ಶಾಪಿಂಗ್ ಪೋನಾಗಲ್ಲ ಏನು ಬ್ಲಾಗ್ ಮನ್ಪ ಎಂಕ್ಲಿಗೆ ಡಿಮಾರ್ಟ್ ಗೊತ್ತಾ ಡಿಮಾರ್ಟ್ ಉಂಟು ಬೊಕ್ಕ ದೂರ ಬೊಕ್ಕ ಇಲ್ಲಡ್ ಚೂರು ಇಲ್ಲ ಮತ್ತೆ ಚೂರು ಕ್ಲೀನ್ ಆಯರುಂಡು ಒಂಚೂರು ಒತ್ತಾರೆ ಮತ್ತು ಮನ್ಪರುಂಡು ಅಂಚದು ಬರ್ತದು ಅವು ಡಿಮಾರ್ಟಿಗೆ ಮಾತ್ರ ನಾ ಬಾರಿ ತೋಡಲಿ ಇಜ್ಜದ ತೋಡಲಿ ಬೊಕ್ಕ ಹಂಪನ್ ಕಟ್ಟೆಗೆ ಕೂಡು ಹೆಂಗೆ ಒಂಜಿ ಡ್ರೆಸ್ ಆವಡು ನೆಕ್ಸ್ಟ್ ಮಂತ್ ನನ್ನ ಬರ್ಡೇ ನನ್ನ ಬರ್ಡೇ ಉಂಡು ಐಕ್ ಒಂಜಿ ಡ್ರೆಸ್ ತೆಪ್ಪೊಡು ತೆತ್ತಿ ಉಡಿತೇನೆ ಬೊಕ್ಕ ಬೀರ ಕುಡ್ಲಾಗ ಬರ್ರ ಹಾಪುಣ ಗೊತ್ತುಜಿ ಅಂಚದು ಹಂಪನ್ ಕಟ್ಟೆಡು ಒಂಜಿ ಡ್ರೆಸ್ ನೋಡು ನುಲ್ಲೆ ಅಂದು ಹೋಯ್ನ ವರ್ಷ ನನ್ನ ಬರ್ಡೇಗೆ ಒಂದು 12 ಗಂಟೆಗೆ ವಿಶ್ ಮಂತಿದ್ದೇರು ಮದಿಮೆ ಆದಿತ್ತು ಬಗ ವಿಶ್ ಮಂತಿದ್ದೇರು ಆಯ್ತಾ ಬ್ಲಾಗ್ ಮಾಡಿ ಪಾರ್ದೆ ಮುರಣಿ ಆಯ್ಲ ಕಾಪು ದಾದ ಗಿಫ್ಟ್ ಕೊಡ್ಬಾರಿ ಹಿಂಗೆ ದಾದ ಗಿಫ್ಟ್ ಕೊಡ್ಬಾರಿ ಬರ್ಡೇಗತ್ತು ಆ್ಯನಿವರ್ಸರಿಗ್ಲ ಬರ್ಡೇಗೆ ದಾದ ಕೊರ್ಪೇರಂದು ಗೊತ್ತುಜ್ಜಿ ಕೊರ್ಪೇರಂದು ಕನ್ಫರ್ಮ್ ಉಂಟು ದಾದ ಕೊರ್ಪೇರು ಗೊತ್ತುಜ್ಜಿ ಅಂತ ತೋಡಣ ಯಾನ್ ಗಿಫ್ಟ್ ಇರೇಗ ಯಾನ್ ತಿಕ್ಕಿನ ಪುಣ್ಯ ಇರ್ನ ಪುಣ್ಯ ಎಷ್ಟೋ ಜನ್ಮದ ಪುಣ್ಯ ಹೊಸಂಗಡಿ ರೀಚಾಯ ಚೂರಿಪ್ಪುನ್ನ ಹೊಸಂಗಡಿ ರೀಚಾಯರೆ ಐತಾರ ಮಾತ್ರ ಓಡಾಂಡ ಪಾರಿತ ನಿಂಗೆ ಖುಷಿ ಆಪುಂದಿರೇಗ ಅರೆ ಖುಷಿ ಆಪುಜಿ ದಯಪಂಡ ಅರೆಗ್ ಐತಾರ ಮಾತ್ರ ಫ್ರೆಂಡ್ಸ್ ಮೀಟ್ ಆಪುನತ ಅರೆ ಗೊಬ್ಬರ ಮತ್ತೆ ಬಾರೆಪ್ಪುಡು ಅವು ಮಿಸ್ ಆಪುಂಡು ಪಂಡದು ಅರೆಗ್ ಬೇಜಾರ್ ಎಂಕ ಖುಷಿ
ಒಬ್ಬನ ಮಿಸ್ ಆಪಣದ ಅವೇ ಒಂಜಿ ಮಲ್ಲ ಖುಷಿ ಇಜಿ ನಾರು ಗೊಬ್ಬರ ಪೊಪ್ಪೇರು ಮಧ್ಯಾಹ್ನದ ಬೊಕ್ಕ ಮಧ್ಯಾಹ್ನ ಮುಟ್ಟದ ಔಟ್ ಸೈಡ್ ಬೇಲೆ ಎತ್ತನ ಬೇಲೆ ಗೊಪ್ಪೇರು ಮಧ್ಯಾಹ್ನದ ಬೊಕ್ಕ ಗೊಬ್ಬರ ಪೊಪ್ಪೇರು ಅವಾಗ ಅವು ಆರ್ನೊಟ್ಟಿಗೆ ಒಂಜಿ ರಜೆ ಇತ್ತಿನ ಅವಳ ಟೈಮ್ ಸ್ಪೆಂಡ್ ಅನ್ಪೇರು ಅಪ್ಪ ಜಂಚ ಓಡಲ್ಲ ಬಾರೆತ್ತ ನಿಂಗೆ ಖುಷಿ ಅರ್ನ ಗೊಬ್ಬರ ಮಿಸ್ ಆಪುಂಡದ ಅಂಚ ಖುಷಿ ಪೋಯರುಂಡೊಂದು ಖುಷಿ ಅತ್ತು ಗೊತ್ತಾಣ Ona izle eksinete. Ne kurca? Onca. Çapa karşıda. ಗೈಸ್ ಇಂಕ್ಲ ಶಾಪಿಂಗ್ ಪುರಾಂಡ್ ಶಾಪಿಂಗ್ ಮನ್ಪುನಗ ವ್ಲಾಗ್ ಆತ್ ಮನ್ಪೆರ ಆಯ್ತು ಇಂಕ ಪಂಡ ಶಾಪಿಂಗ್ ಮನ್ಪುನ ಏಟೆ ಬಿಸಿ ಇತ್ತ ಬಟ್ ಒಂತೊಂದು ಎನ್ನರ್ದು ಅಪನತ್ ಮಂತದೇನು ಫುಲ್ ಬಚ್ಚಿದ್ ಪೋಣ್ ಗೈಸ್ ಮದಿಮೆಗೆ ಹೋದ್ರು ಅಪ್ಪರಪ್ಪ ಪೋದ್ ಬೈದ ಅಲ್ಪ ಮಾತ್ರ ಮದಿಮಲ್ ಸ್ಟೇಜಿಗೆ ಬಂದಾಗ ಚೂರು ಕೊಡ್ತಾಂಡ ಅಂಚ ಅಲ್ಪ ವೆಯ್ಟ್ ಮಂತದು ಬೊಕ್ಕಾರಪ್ಪ ಕವರ್ ಕೊಡ್ದು ಮದಿಮೇದ ವನಸ್ ಮಲ್ತದು ಅದಕ್ಕೆ ಡಿಮಾರ್ಟಿಗೆ ಬತ್ತೀನಿ ಡಿಮಾರ್ಟ್ ಶಾಪಿಂಗ್ ಆಂಡಿ ಇಂಕ್ಲ ಎಂಕ್ಲ ರಿಕ್ಷಾಡ್ ಪೋಪುನಿ ಒಂಜಿ ಚೇಂಜಸ್ ಇಪ್ಪಡ್ ಬಂದು ಅಲ್ಪ ಬೊಕ್ಕ ಪಾರ್ಕಿಂಗ್ ಇಗ್ಲ ಜಾಗೆ ಜಂಪನ್ ಕಟ್ಟೆ ಆ ಸೈಡ್ ಅಂಚ ಎಂಕ್ ಡ್ರೆಸ್ ಎಲ್ಲ ದೆಪ್ಪರುಂಡು ಅಂಚ ಪಂಪಲ್ಡ್ ಗಾಡಿದು ಅಲ್ಪ ಅದು ರಿಕ್ಷಾಡ್ ಪೋಕ ಅಂದಿಲ್ಲ ಸುಮಾರು ಸಮಯ ಉಂಡು ರಿಕ್ಷಾಡ್ ಇಂಚ ಒಟ್ಟಿಗೆ ಪೋದದ ಅಂಚ ಚೇಂಜಸ್ ಇಪ್ಪಡ್ ಬಂದು ಪೊಯ್ ಇಜ್ಜಿ ಅಪಗಾಲ ಕಮ್ಮಿ ಒಂಜಿ ಸತಿ ಹೋದ ಅವೇ ಬರ್ತದ ಟೈಮ್ ಒಂಜಿ ಸತಿ ಹೋಗ್ತೀನಿ ಆತೆ ದುಂಬು ಪೋಯಿನ ವರ್ಷ ಎಲ್ಲ ಒಂದು ಟೈಮಿಗೆ ಎಂಕ್ಲೆ ಡಿಮಾರ್ಟ್ಗೆ ಬತ್ತಿತ್ತ ಶಾಪಿಂಗ್ ಮದುವೆದ ಶಾಪಿಂಗ್ ಬಂದ ಸ್ಮಾಲ್ ಐಟಮ್ಸ್ ಮತ್ತೆ ಕೆಲವು ಬೋಡಿ ಇತ್ತಾನೆ ಡಿಮಾರ್ಟ್ ಅಂಚ ಬತ್ತಿತ್ತ ಎಂಕ್ಲೆ ಶಾಪಿಂಗ್ ರಡ್ಡ್ ಜನ ಅಲ್ಲ ಮದುವೆಗೂ ಒಂಜಿ ವಾರ ತುಂಬ 4-5 ದಿನ ತುಂಬ ಒಂಥರ ಆಲ್ಮೋಸ್ಟ್ ಈ ಟೈಮ್ ಇಡೆ ಬತ್ತಿತ್ತ ಅಂಚ ಅವಳ ನೆನಪಾಣೆಗ್ಲಿ ಶಾಪಿಂಗ್ ಮನ್ಪನಾಗ ಅಲ್ಪ ಅಂಚ ಪರ ಕತೆ ಒಂಜು ವರ್ಷ ಎಂಚ ಆನಂದಿಜ್ಜಿ ಗಾಯ್ಸ್ ಡಿಮಾರ್ಟ್ದ ಬಿಲ್ ಒಂದೊಂಜಿ ವ್ಯಾರಂಟಿ ಕಾರ್ಡ್ ತವಾತ